Hi guys, welcome back to my YouTube channel. So third month ಮುಟ್ಟದ ಪಂಡ ನೆತ್ತೆ ಫೋರ್ತ್ ಮಂತ್ ಲಾತೆ ದಾಲ ಅಂಚಿನ ದಾಲ ಅದಾದ ಪಂಡ ಪೋಪು ನಡೆ ಪೂರ ಪೋದು ಬಯ ಇದೆ ದಯ ಪಂಡ ಬೊಕ್ಕ 5 months ಎನ್ನ ಒಂಜಿ ಅಜ್ಜಿ ಪನ್ಪೆನೆ ಕೇಳ್ದಾನ ದೊಡ್ಡ ಒಂಜಿ ಪಂದಿತ್ತಿರು 5 months ಹಿಡ್ದು ಬೊಕ್ಕ ಓವೇನೆಕ್ ಪೋಯರ ಬಲ್ಲಿ ಪಂಡ ದೇವಸ್ಥಾನದ ಹಾಡು ಒಯ್ಕಲ ಪೋಯರ ಬಲ್ಲಿ ಪಂಡ ಬಾಲೆಗಪ್ಪಗ ಮತ್ತು ನಮ್ಮ ನೇಮ ಕೋಲ ಪೂರ ಪೋಪ ಅವಳು ತೂಪ ಆ ಟೈಮ್ 4 months ಹಿಡ್ದು ಬೊಕ್ಕ ಬಾಲೆಗೆ ಮೂನೆ ಪೂರ ಬರ ಸ್ಟಾರ್ಟ್ ಆಪುನತ ಅಂಚಾದು ಚೂರು ಜಾಗ್ರತೆ ಮಾಡ್ಕೊಂಡು ಪಂದಿತ್ತೇರು ಅಂಚಾದಿಪ್ಪನಾಗ ಎನ್ನದಾದ ಮಲ್ತೆ 4th month ಡೇ ಇಂಕ್ ದೂರ ಪೂರ ಪೋಯರನ್ನ ಪೂರ ಪೋದು ಬತ್ತೆ ಜಾತ್ರೆಗೆ ಈಗ ನೆಕ್ ಪೂರ ಪೋದು ಬತ್ತಾನು ಬೊಕ್ಕ 4th month ದಲ್ಲ ಅತ್ತಾಲೆ ಇಂಕ್ ಪ್ರಾಬ್ಲಮ್ಸ್ ಇದ್ದಾವೆ ತಿನ್ಕೊಂಡು ಒಂಜಿ ಖಾರದ ನಾಸ ಅಂತುಂಡು ಬೇಗ ದಾಲೆಜ್ಜಿ ಬೊಕ್ಕ ಪುಳಿತ ಯಾನ್ ಜಾಸ್ತಿ ತಿನ್ನೋಂತೀನಿ ಟೈಮ್ ಖಾರದ ಪಂಡ ಇಂಕ್ ಜಾಸ್ತಿ ಪಂಡ ದಾದಂಡೆಲ್ಲ ಪ್ರಿಪೇರ್ ಮಾಡ್ದು ತಿನ್ಕೊಂಡಾಗುಂಟುಂಡು ಯಾನ್ ಜಾಸ್ತಿ ತಿನ್ನೋಂತೀನಿ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ತಿನ್ನೋಂತಿಜ್ಜಿ ದಾಯ ಪಂಡ ಅವು ಹೀಟ್ ಆತೆ ಅಂಚ ಅದು ಅವೇನು ತಿನ್ನೋಂತಿಜ್ಜಾನು ಮಟನ್ ಬಿರಿಯಾನಿ ತಿನ್ನೋಂತೆ ಯಾನ್ ನಿಜವಾದ ಮಟನ್ ಬಿರಿಯಾನಿ ಅವಡು ಮಟನ್ ಸೂಪ್ ಅವಡು ಓಲ ಬರ್ತೀನಿ ಅಲತ್ತೇನು ಹಿಂಗೆ ಹಸ್ಬೆಂಡ್ ಕನತ್ತು ಕೊರೋನಾಗೆ ಬೊಚ್ಚವನು ತಿನ್ನಾಲೆ ಆ ಪ್ರೆಗ್ನೆನ್ಸಿ ಟೈಮ್ಡೆ ಮಟನ್ ಬಿರಿಯಾನಿ ತಿಂತೇವೆ ಸೂಪೆಲ್ಲ ಬರ್ತೇನೆ ಅವೇ ಮಟನ್ ಬಿರಿಯಾನಿ ತಿನ್ನುವಂತೆ ಬೊಕ್ಕ ಐಸ್ ಕ್ರೀಮ್ ತಿನ್ನುವಂತೆ ಈಗ ಮಸ್ತ್ ಐಸ್ ಕ್ರೀಮ್ ಇಷ್ಟ ಅಂತುಂಡು ಆಸೆ ಅಂತುಂಡು ಚಾಕ್ಲೇಟ್ ಡೈರಿ ಮಿಲ್ಕ್ ಬೊಕ್ಕ ಕುಕ್ಕು ಎನ್ನ ಅಮ್ಮಗೆ ಯಾನು ಪುಟ್ಟುನ ದುಂಬು ಓಪುರ ಪಂಡ ಯಾನ ಅಮ್ಮನ ಬಂಡಿ ಓಪುರ ಆಸೆ ಅಂತುಂಡು ಐಸ್ ಕ್ರೀಮ್ ಬೊಕ್ಕ ಕುಕ್ಕು ಅಮ್ಮಗ ಅವು ಇಷ್ಟ ಅಂತಂಗೆ ಅಮ್ಮ ಅವನ್ ತಿನ್ನೋಂತಾರೆ ಅಮ್ಮ ಇಂಕ ಜಾಸ್ತಿ ತಿಂದಾಂಡು ಪಂಡ ಕುಕ್ಕುಡ ಅವಡು ಬೊಕ್ಕ ಐಸ್ ಕ್ರೀಮ್ ಬಿಡ ಇಂಕ ಜಾಸ್ತಿ ಅನ್ನು ಓಡ್ಪೋಂಡಲ್ಲ ಫುಡ್ಡು ತಿನ್ಪೆನ ಇಜ್ಜ ಹೋಟೆಲ್ಗೆ ಅವರು ಓಡೆಪೋಂಡಲ್ಲ ಫುಡ್ಡು ತಿನ್ಪೆನ ಇಜ್ಜ ಅವು ಸೆಕೆಂಡ್ರಿ ಫಸ್ಟ್ ಇಂಕ ಐಸ್ ಕ್ರೀಮ್ ಬೂಡೆ ಫಸ್ಟ್ ಐಸ್ ಕ್ರೀಮೇ ಬೂಡುವ ಅನ್ಪಿನಿ ನಾನು ಅಂಚಾದ ಐಸ್ ಕ್ರೀಮು ಕುಕ್ಕು ಬೊಕ್ಕ ಚಾಕ್ಲೇಟ್ ಪೂರ ತಿಂತು ಚಾಕ್ಲೇಟ್ಲ ಡೈರಿ ಮಿಲ್ಕ್ ಮಾತ್ರ ತಿನ್ನೋಂತೀನಿ ಬೇಟು ಓಲ ತಿನ್ನೋಂತಿದ್ದೆ ಸೊ 4th month ಅಂಚಾಯ್ತಂಡ 5th month ಅಂಚದ ಲೆಂಕ್ ದಲ ಪೋಂತಾನು ಬೊಕ್ಕ ಒಡೆ ಪೋಂಡಲ ಉಲಾಯಿ ನೆಕ್ ಪೂರ ಪೋಂತಿದ್ದೆ ಎಂಕ್ಲ ಊರ್ದ ಜಾತ್ರೆ 5th month ಪ್ರೆಗ್ನೆಂಟ್ ಉಪ್ಪುನಾಗ ಎಂಕ್ಲ ಊರ್ದ ಜಾತ್ರೆ ಅಂಚದು ಊರ್ದ ಜಾತ್ರೆಗೆ ಉಲಾಯಿ ಪೋತಿದ್ದೆ ಅಂಗನಾಗ ಪೋತಿದ್ದೆ ಬಿದ್ದ ಎಂಕ ಆಸೆ ಪೋಡು ಪನ್ಪಿನ ಆಸೆ ಏತುಂಡಲ ಪೋಡು ಪನ್ಪಿನ ಆಸೆ ಎಂಕ ಅಂಚದಿಪ್ಪನಾಗ ಏನು ಉಲಾಯಿ ಪೋತಿದ್ದೆ ಅಂಗನದ ಪಿಡಾಯಿ ಪೋದು ಅಂತದೆ ಬೊಕ್ಕ ಹೆಂಗೆ ಸಂದೆ ಪೂರ ತಿರ್ಗಿ ದಾದ ಪೂರ ಬೋರ್ಡ್ ಇಂಕ ಹಸ್ಬೆಂಡ್ ಕೊರಂತೀರು ಒಂಜಿ ಯಾನ್ ಪನೋಡಾಂಡ ಎಂಕ್ಲು ಪ್ರೆಗ್ನೆಂಟ್ ಉಪ್ಪುನಾಗ ಒಂಜಿ ನಮ್ಮ ಪುಣ್ಯದಾದ ಪಂಡ ಮಾತೆರ್ಲ ಒಂಜಿ ಮೋಕೆಡು ಪಾತೆರು ಪಂಡ ಅಕ್ಲೆ ಕೋಪ ಬರ್ಪುಣೆ ನನ್ನ ಹಸ್ಬೆಂಡ್ ನನಗೆ ಕೋಪ ಬರ್ಪುಣು ಆಂಡಲ್ಲ ಪ್ರೆಗ್ನೆಂಟ್ ಅಂತ ಅಂಚ ಬೇಜಾರು ಮಾಡ್ತಾರೆ ಬಲ್ಲಿ ಬಂದು ನಂಜಿ ಖುಷಿ ಇಟ್ಟೆ ನನ್ನ ಪ್ರೆಗ್ನೆನ್ಸಿ ಜರ್ನೇನು ಖುಷಿ ಇಟ್ಕೊಳೋ ಅಂತೀರಿ ಅಂಚದು ಉಲ್ಲ ಟೆನ್ಷನ್ ಮತ್ತು ಪಂಡ ಟೆನ್ಷನ್ ತರಕ್ಕೆ ದೆತ್ತೊಂಡಲ್ಲ ಪಾಪನಂತೀರಿ ಟೆನ್ಷನ್ ಮಾಡ್ತಾರೆ ಬಲ್ಲಿದ ಆಲ ಅಪ್ಪಿ ಟೆನ್ಷನ್ ಮಾಡ್ತಾನೆ ಜಾಸ್ತಿ ದಾಪು ಅಂಚದು ಓಲ ಟೆನ್ಷನ್ ದೆತ್ತೊಂಡಲ್ಲಿ ಓಲದು ಹಾಯ್ ಅದು ಕೊಡೋ ಅನ್ನತ್ತೆ ಅಂಚ 5th month ಇಂಕ ದೂರ ಪೋಯರ ಎತ್ತನೆ ಲೆತ್ತೊಂದು ಪೋಂತೇರು ಅಂಚದ ಆಲನ್ ಮಲ್ತೊಂತಿದ್ದೇವೆ ಪಂಡ ದೂರ ಟ್ರಾವೆಲ್ ಮಲ್ಪನ ಬರೋ ಲೆತ್ತೊಂದು ಪೋಂತಿದ್ದೆ ಪಂಡ ನಮ್ಮ ಸೇಫ್ಟಿ ಎನ್ನ ಜಾಗ್ರತೆ ಎನ್ನೊಂದು ಕೇರ್ ಮಲ್ಪನ ಎನ್ನ ಹಸ್ಬೆಂಡ್ ಮಸ್ತ್ ಮಲ್ತಿದ್ದೇವೆ ಎನ್ನ ಪ್ರೆಗ್ನೆನ್ಸಿ ಜಾಗ ಎನ್ನ ಹಸ್ಬೆಂಡ್ ಬಗ್ಗೆ ಏರ್ಲೆಂಕ ಆತು ಓಕೆ ಪಂಡ ಬಾಕಿದಕ್ಲೆ ಎನ್ನ ಮಿತ್ತೊಂಜಿ ಕೇರಿಂಗ್ ಕೈಂಡ್ನೆಸ್ ಉಪ್ಪುನಕ್ಲೆ ಎನ್ನ ಮಿತ್ತೊಂಜಿ ಮೂಗಿ ತಜ್ಪ ಅಂತೀರಿ ಬೊಕ ಎನ್ನ ಹಸ್ಬೆಂಡ್ ಎನ್ನ ಫುಲ್ ಜರ್ನಿಡ್ ಎನ್ನ ಪ್ರೆಗ್ನೆನ್ಸಿ ಜರ್ನಿಡಿಗೆ ಎನ್ನ ಒಟ್ಟಿಗೆ ಇತ್ತೀನಿ ಎನ್ನ ಹಸ್ಬೆಂಡ್ ಮಾತ್ರ ಅಂಚ ಅದು ಮತ್ತೆ ಖುಷಿ ಬರುವಂತೇಳಿ ಅವು ಅಂಜಿ ಅಣ್ಣ ಆ ಖುಷಿ ನಮ್ಗೆ ಎಂಕ್ಲ ಡೆಲಿವರಿದ ನೆಕ್ಸ್ಟ್ ಪೂಜೆ ಏರ್ಲ ಒಂಜಿ ಎಕ್ಸ್ಪೆಕ್ಟ್ ಏರ್ಲ ಪ್ರೆಗ್ನೆಂಟ್ ಆತಿನಕುಲು ಪ್ರೆಗ್ನೆಂಟ್ ಉಪ್ಪುನ ಒಂಜಿ ಮಾತಾಡೋ ದೊಜ್ಪ ಅಂತಿನ ಖುಷಿ ಆಡು ಓಲ ಆಫ್ಟರ್ ಡೆಲಿವರಿ ಪುಜ್ಜಿ ಆಫ್ಟರ್ ಡೆಲಿವರಿ ಎಂಕ್ಲೆಗ್ ಸರಿ ನಾಡ್ದು ಕಡೆ ನೆರ್ದೆಲ್ಲ ನೆರ್ಪೇರು ಪಂಡ ಬಾಲೆದೊಂಜಿ ನೆಟ್ಟು ಬೊಕ್ಕ ಯಾನೆನ್ನ ಸ್ಟೋರಿ ಕಂಟಿನ್ಯೂ ಮಾಡ್ದೆ 5th month ಆಯ್ತದ ಆಲ ಪನ್ಪುನ
ಒಂದು ದಾದ ಅಂಚಿನ ಪ್ರಧಾನ ಆಗ್ತಿಜ್ಜಿ 5th ಮಂತ್ ಇಡ್ಲದಲ್ಲ ಇಜ್ಜಿ ಚೆಕಪ್ಗ್ಲ ಇಂಕ ಆಸಕ್ತಿ ನನ್ನ ಹಸ್ಬೆಂಡ್ ಮಾತುಲೆತ ಬೋರ್ಡ್ ಮಾಡ್ತೀನಿ ಇಂಕ ಅವ್ನ ಮನಸ್ಸಲ್ಲಿ ಇರ್ತಾನೆ ಅಂಚೆನ ಆತನ ಅವ್ನಿಗೆ ಖುಷಿ ಉಂಟು ನನ್ನ ಹಸ್ಬೆಂಡ್ ಎಲ್ಲ ತಗೊಂತೀರಿ ಯಾನ್ ಪೋಂತೀನಿ ಕುಟ್ಲಾಡು ಗೌರ್ಮೆಂಟಲ್ಲಿ ಅವು ಮಾತಾಡಲು ಗೊತ್ತುಂಡು ನಮ್ಮ ಕುಟ್ಲಾಡು ಅವು ಫೇಮಸ್ ಹಾಸ್ಪಿಟಲ್ ಪ್ರೆಗ್ನೆನ್ಸಿದ ನೆಕ್ ಪ್ರೆಗ್ನೆಂಟ್ ನಕ್ಲಿಗೆ ಬಂದು ಡೆಲಿವರಿಗೆ ಬಂದು ಅಂಚ പോയ ಏನನ್ನ ಆರಿಲ್ಲ ತಂಪುಂತೇರು 5th ಮಂತ್ದ ಮಾತ್ರ ಇಂಕೊಂಚ ಆಸೆ ಇತ್ತಂಡು ದಾದ ಪಂಡ ಹೆಂಕೊಂಜಿ ಬಾಲೆದ ಸ್ಕ್ಯಾನಿಂಗ್ದ ಪ್ರಿಂಟ್ ಬೋರ್ಡು ಐತೊಂಜಿ ಆತನೊಂಜಿ ಬೇಲೆ ಪಂಡ ಯಾನು ಪ್ರೈವೇಟೆಡ್ ಅವು ಹಾಸ್ಪಿಟಲ್ ಪುದರ್ ಪಂಚಿ ನೆತ್ತಲ ಗೌರ್ಮೆಂಟದ ಗೊತ್ತು ಮಾತಾಡಿಕ್ಲೆ ಕೊಟ್ಲದಾಕಿದ್ದು ಅಂಚ ಅದು ಪನ್ಪುಜ್ಜಾನು ಅಂಚಾತ ಯಾನಡೆ ಪೋದಿತ್ತೆ ಡಾಕ್ಟರ್ಡ ಬಂಡೆ ಹೆಂಗೆ ಒಂಜಿ ಬಾಲೆದ ಸ್ಕ್ಯಾನಿಂಗ್ದ ಪ್ರಿಂಟ್ ಬೋರ್ಡು ಲೈಕ್ ಡಾಕ್ಟರ್ ಪಂಡೇರು ಮೂಲು ಮಿಷಿನ್ ಸಾರಿ ಇಜ್ಜಿ ಅಂಚದ ನಿಕ್ಲೆಗ್ ತಿಕ್ಕುಜಿ ನೆಟ್ಟೆ ಸ್ಕ್ಯಾನಿಂಗ್ದ ನೆಟ್ಟೆ ತೂಲ ಪಂಡೇರು ಹಿಂಗೆ ಬೇಜಾರು ಉಳೆ ಪೋನದು ಖುಷಿ ತಿದ್ನಲ್ಲ ಪಿಡವನ ಬೇಜಾರು ಬತ್ತು ಕುಲೊಂದು ಹಿಂಗೆ ಸತ್ಯ ಫುಲ್ ಬೇಜಾರು ಟೆನ್ಷನ್ ಹಿಂಗೆ ಕೊಂಚ ಆಸಕ್ತಿ ನಾವು ಆಯ್ತು ಅಂತ ಅಂಚದು ಪಿದೆ ಮತ್ತು ಫುಲ್ಲು ಬುಲ್ತೊಂದೇ ಒಯ್ದಾನೆ ಪಿದೆ ಸ್ಕ್ಯಾನಿಂಗ್ ಇದು ಪಿದೆ ಬತ್ತು ಕುಲ್ದೇನಾರು ಬೇಚಾಡು ಕುಲ್ಲೆ ಅಲ್ಲಿ ನಡತೊಂಬತ್ನಾಗ ಫುಲ್ ಬುಲ್ತೊಂಬತ್ತೆ ಸಿಸ್ಟರ್ ಕ್ಯಾಂಡು ತಾಯಿ ಬುಳಿಬೋದು ಇಬ್ಬರು ಬುಲಿಬ್ಬಾರೆ ಏನುಂಡೆ ಹಿಂಗೆ ಆಸಕ್ತಿ ಇಂಕೊಂಜಿ ಬಾಲ್ಯದ ಸ್ಕ್ಯಾನಿಂಗ್ ಪ್ರಿಂಟ್ ಬೋರ್ಡು ಎಂಚ ಉಂಡು ಬೋರ್ಡು ಬಂದು ಆಸಕ್ತಿ ನಾನು ಬಂಡೆ ಲೈಕ್ ಐಕೂರು ಬೇಜಾರು ಮಾಡ್ಬೋದು ಬೇತೆ ನಿಕ್ಲು ಕುಡ್ಲಾಡ್ಬೋದು ನೆಕ್ಸ್ಟ್ ಮಂತ್ದ 7 ಮಂತ್ದ ಪುನಃ ನಿಕ್ಲು ಕುಡ್ಲಾಡ್ಬೋದು ದೇಪುಲೆ ಬಂಡೆ ಅಂಚ ಬೊಕ್ಕ ಕೌಂಟರ್ ದಲ್ಪ ಬತ್ತ ಫ್ರಂಟಡ್ ಕೌಂಟರ್ ಪುನತ್ತ ಅಡೆ ಬತ್ತದ ಯಾಕೆಂದ್ರೆ ಅರ್ಧ ಬಿಡ್ತೊಂದು ಅದು ಇಂಚ ಅಂದರೆ ಹಸ್ಬೆಂಡ್ ಬಂಡೆ ಇಂಚ ಅಲ್ಲಿಗೆ ಬೋರ್ಡಿತ್ತು ಪ್ರಿಂಟ್ ಅಂಚ ಅದು ಇಜ್ಜಿ ಬಂಡೇರು ಯಾಕೆ ಬೇಜಾರ ಅಂಚ ಅದು ಬುಲ್ತೊಂದಿಲ್ಲಲ್ಲ ಬಂದು ಬಂಡೇರು ಅಂಚ ಬೇಜಾರು ಇಲ್ಲೇ ಬತ್ತು ಮೂಲ ಬುಲ್ತೊಂತಾರೆ ಇಲ್ಲ ಬತ್ತಲ್ಲ ಬುಲ್ತೊಂತ ದಾಯ ಕೊಂಚ ಆಸೆ ಪ್ರಿಂಟ್ ಬೋರ್ಡ್ ಹೆಂಗೆ ಬೇತೆ ನೆಕ್ಸ್ಟ್ ಮಂತ್ದು ಓಡ್ಚೆ ಹೆಂಗೆ ಇತ್ತದನ್ನು ಬೋರ್ಡು ಒಂದು ಆಸೆ ಚೂರು ಬರ್ತಾನಂಗೆ ಹಿಂಗೆ ಹಾಸ್ಪಿಟಲ್ದು ಕಾಲ್ ಬರ್ತದೆ ಯಾರಿಗೆ ಪ್ರಿಂಟ್ ಕೊರ್ತಿದ್ದೀರ ಡಾಕ್ಟ್ರ್ ದಿತ್ತು ಕೊರ್ಚಾರ ಹಾಗೆ ಇಜ್ಜಿ ಇಂಚ ಪಂಡೆ ಇಜ್ಜಿ ಅವು ಮಿಷಿನ್ ಸಾರಿ ಇಜ್ಜಿ ನೆಟ್ಟೆ ತೂಲ ಬಂದು ಪಂಡೇರು ಪಂಡೇನು ಹೈಕ್ ಆರು ಅಪರೂಪ ಕೂಡ ಬರ್ಪನಕ್ಕಳು ಡಾಕ್ಟ್ರ್ ಈರ ಎಂಕ್ಲೆಡೆ ಪಂಡ್ರ ಇಜ ಎಂಕ್ಲು ಉಪ್ಪುನತಿ ನೋಡು ಎಂಕ್ಲೆಡೆ ಪಂತಂದ್ರೆ ಎಂಕ್ಲು ದೆತ್ತು ಕೊರ್ತಿದ್ದು ಅಂತ ಕೊರ್ತು ಅತ್ತ ಪಂಡೆ ಅಂಚ ಎಂಕ್ಲಿಗೆ ದೆತ್ತು ದೀಪ ಈವ್ನಿಂಗ್ ಏನ ಹಸ್ಬೆಂಡ್ ಮನೆ ಬರ್ರೆ ಇತ್ತಂಡ ಪತ್ತೊಂದು ಬರ್ರೆ ಪಲ್ಲೆ ಬಂಡೆ ಇಮಿಡಿಯೇಟ್ ನನ್ನ ಹಸ್ಬೆಂಡ್ ಕಾಲ್ ಮಾಡ್ತು ಪ್ರಿಂಟ್ ಉಂಡಿಗೆ ಪೋದು ಕನಲ್ಲೇ ಬಂಡೆ ಆರೆನ್ಕೋಸ್ಕರ ಬೇಲಿ ಬಿದ್ದು ಹಾಸ್ಪಿಟಲ್ಗೆ ಹೋಗೋದು ಪ್ರಿಂಟ್ ಕನ್ನತ್ತಿದ್ದು ಹಿಂಗೆ ಕೊರ್ದು ಬೊಕ್ಕ ಪೋಯರು ಬೊಕ್ಕ ಹೆಂಗೆ ಕಾಲ್ ಮಾಡ್ದೇನೆ ಎತ್ತೆ ಖುಷಿ ಆಯ್ತಾ ಎತ್ತೆ ನೆಮ್ಮದಿ ಎತ್ತ ನನ್ನ ಟೆನ್ಷನ್ ಮಾಡ್ಕೊಳ್ತಿ ಖುಷಿ ಡುಪ್ಪು ಬಂಡೆ ಅಂಚ ಬಾಲೆದ ಸ್ಕ್ಯಾನಿಂಗ್ ಪ್ರಿಂಟ್ ನಾವು ಕೊಂಚ ಭಾರಿ ಖುಷಿ ಇದೇ ಬಂಡೆ ಇಂಕ ಫೋರ್ತ್ ಆಯ್ತು 3 ಮಂತ್ ಮುಟ್ಟಲ್ಲ ನಾನು ಪ್ರೆಗ್ನೆಂಟ್ ಬಂದು ಎಂಕೇನು ನಂಬಿಕೆ ಬರೋಂತಿದ್ದಿ ನಾನು ಅಂದ ಅತ್ತ ಏನು ಹಸ್ಬೆಂಡ್ ಏನೋ ಬಂದು ತೋರಿನ ಗೊತ್ತಾಪಿದತ್ತ ನಾನು ಅಂದ ಅಂತ ಅಂಚನಿಗೇನು ಅಂತ 4th ಮಂತ್ಗೆ ನನಗೆ ಬಂಜಿ ಅವು 3rd ಮಂತ್ ಮುಟ್ಟ ಏರಗ್ಲ ಆತು ತೋಜುಜ್ಜಿ 4th ಮಂತ್ಗೆ ನನಗೆ ಗೊತ್ತಾಪು ನಂಚ 4th ಮಂತ್ದ ನನಗೆ ಗೊತ್ತಾಗ ಬರ್ತೀನಿ ಹೆಂಗೆ ಒಂಚೂರು ಧೈರ್ಯ ಬರ್ತಾನೆ ಅಂದು ಎನ್ನ ಬಂದಿಲ್ಲ ಒಂದು ಜೀವ ಉಂಡು ಎನ್ನ ಬಾಲುಂಡು ಬಂದು ಇಂಕ ಬಂದು ಧೈರ್ಯ ಬರ್ತಾನೆ ಖುಷಿ ಅಂಡು ಪೋಡಿಗೆಲ್ಲ ಬರ್ತಾನೆ ಜವಾಬ್ದಾರಿ ಪೊಣ್ಣು ಲೇಗ ಏಪಲ್ಲ ದುಂಬು ಮದುವೆ ಆಪನ ಟೈಮ್ ಮುಟ್ಟಪ್ಪನ ಮದುವೆ ಆಯ್ಬೊಕ್ಕಲ್ಲ ಜವಾಬ್ದಾರಿ ಆ ಪುಣ್ಣುಲೆಗಿಲ್ಲ ಮಂಡೆ ಪೋಪುಜಿ ಆಫ್ಟರ್ ಬಾಲೆ ಆಯ್ಬೊಕ್ಕನ ಪುಣ್ಣುಲಿಗೆ ಜವಾಬ್ದಾರಿ ಬರ್ಪುಜಿ ನಮ್ಮನ್ನು ಆಕ್ಲೇನಾಕ್ಲ ಆತ ಕೇರ್ ಮಾಡ್ಪುಜೇರು ಬಕ್ಕ ಬಾಲೆ ಆಯ್ಬೊಕ್ಕ ಬಾಲೆನೊಂಜಿ ಕೇರ್ ಮಾಡ್ಪೇರು ಬಾಲಿಗೆ ದಾದಂಡ ಒಂಜಿ ಕಣ್ಣಲ್ಲಿ ಆಡುವೇರು ಇಗ್ನೋರ್ ಮಾಡ್ಬಿಡಿ ರೋಡ್ ಸೈಡ್ ಉಪ್ಪು ಅಂಚದು ಗಾಡಿದ ವೆಹಿಕಲ್ದ ಸೌಂಡ್ ಉಪ್ಪುಂಡು ಅಂಚದು ಅವೇ ಆಫ್ಟರ್ ಬಾಲೆ ಆಯ್ಬೊಕ್ಕನೆ ಮಾತೆರೆಗ್ಲ ಒಂದು ಜವಾಬ್ದಾರಿ ಬಂದ್ಬಿಡ ಬರ್ಪಿನಿ ಅಂಚದು ಇಂಕ್ಲ ಅಂಜೇನೆ ಇಂಕ ಜವಾಬ್ದಾರಿ ಇರ್ತಾರೆ ಅಂಚದು ಕಾಸದ ವಿಚಾರ ಇಂಕ ಯಾನೆ ಒಬ್ಳು ಮಲ್ತೊಂತಿದ್ದೇನೆ ಯಾನೆ ಲಿಮಿಟೆಡ್ ಇತ್ತೆ ಓಕೆ ಇಂಚ ಪೂರ ಎನ್ನ ಹೆಲ್ತ್ದ ಪೂರ ಏನ ಕೇರ್ಲೆಸ್ಸೇ ಮಲ್ತಂತ ಆಣ ಇತ್ತಾನು ಎನ್ನ ಹೆಲ್ತ್ ಬಾಲ್ಯದ ಹೆಲ್ತ್ ನನ್ನ ಹಸ್ಬೆಂಡ್ ಹೆಲ್ತ್ ನನ್ನ ಹಸ್ಬೆಂಡ್ ಎನ್ನ ಹೆಲ್ತ್ಗೆ ನಾನು ಕೇರ್ ಮಾಡ್ತಂತಿದ್ದೆ ನನ್ನ ಹಸ್ಬೆಂಡ್ ಹೆಲ್ತ್ ನಾನು ಮಸ್ತ್ ಟೆನ್ಷನ್ ಪೂರ ಮಾಡ್ತಂತೆ
ಅರೆಗ್ ಹುಷಾರು ಪೂರ ಇಜ್ಜಂದಿನ ಪಂಡ ಅರೆಗ್ ಬೇಲೆ ಮಲ್ತದನಾಗ ಕಣ್ಣಿಗೆ ಜಾಸ್ತಿ ಅರೆಗೆ ಏಪಲ ಕಣ್ಣಿಗೆ ಪಂಡ ಅವು ಬೇಲೆದ ಮಲ್ತಿನದ ಪೊಡಿ ಪೂರ ಬೂದು ಕಣ್ಣು ಪೂರ ಬೇನೆ ಬರ್ಪಿನಿ ನಿದ್ರೆ ಇಜ್ಜಂದು ಎಪ್ಪುನಿ ಅಂಚ ಪೂರ ಅಂತು ಅಪ್ಪ ಎಂಕ್ ಟೆನ್ಷನ್ ಆಂತುಂಡು ಬೂತೊಂದಿತ್ತೆ ದಯಮಂಡೆ ನಾನು ತೂಪುನಾರ ಅರೆಗೆ ಅಂಚಾಂದಾಗ ಎಂಕೆ ನಾನು ಧೈರ್ಯ ಕೊಡ್ತೀನಿ ಪಂಡ ಎಂಕ್ ಟೆನ್ಷನ್ ಆಂತುಂಡು ಎಂಕ್ ಆರೋರಿ ಎಂಕ್ ಧೈರ್ಯ ಕೊಡ್ತೀನಿ ಬೇರೆ ಎಂಕ್ ದಾದ ಪಂಡಲ ಎಂಕ್ ಧೈರ್ಯ ಬರ್ಪುಜಿ ಅಂಚಾದ್ ಅಂತಡು ಇಂಕೊಂಜಿ ಬಾಲೆಡ್ ಸ್ಕ್ಯಾನಿಂಗ್ ತಿಕ್ಕುಂಡು